ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ನು ಎಂಕ್ಲ ಎನ್ನಮ್ಮ ಬೊರಿಯರ ಪೋತೀರಿ. ಸೊ ಅಂಚ ದೋಸೆ ಮೈಪಿನ ಕೆಲಸ ಹೆಂಗೆ ಕೊಡ್ತೀರವ ಎನ್ನ ದಪ್ಪ ದಪ್ಪ ದೋಸೆ ದಾದ ತೆಲು ನೀರು ದೋಸೆ ತೆಲು ದೋಸೆ ದಪ್ಪ ದೋಸೆ ಆತಂಡೆ ಇಂಕ್ಲೇನಿಲ್ಲಲ್ಲಿ ಇಂಕ್ಲ ಅಂಚೆ ಉಂಡತ ಡೈರಿ ಈಗ ಲೇಟ್ ಆತನ ಟೈಮ್ 7 ಗಂಟೆ ಪೋನಿತ್ತನ ಇಂಕ್ಲ ಇದು 7 ಗಂಟೆ. ಸೊ ಅಂಚ ಬಾರಿ ಬಂಗ ಏನ ಅಮ್ಮ ಜಂಡ ಬೊರಿತಾತ ಅಡ್ಡಿ ಆಡ್ಬೇಕನ ಇತ್ತೆ ಅಡ್ಡಿ ಮಾಲ್ತು ಬರಿಪನ ಅಂಚ ಅರ್ಧರ್ಥ ಬುಡ್ಪುನ ಬೋಡ್ಚಿಪ ಅಂತ ನನ್ನ ನಿಂತ ಪೋತೀರು ಅಡ್ಡಿ ಆಯ್ಪರ ಬಲಿ ಎನ್ನ ದೋಸೆ ಇಂಚಾಪುಂಟುಕ ಒಂದುಂಡಾತೇವ ಯಾನ್ ಮೈತನ 4 ದೋಸೆ ಅವಳ ಚುಡ್ ದಪ್ಪ ಆತಂಡು ಮಂಡೇಟ್ ಈತ್ ರಮ್ಟನ್ ಪತ್ತ ಪೋಂದುಲ್ಲ ಅವ ಯಾನ್ ಬುಕ್ಕ ನಮಿತಕ್ಕ ಚಲಿ ಎಂಕ್ ವೀಡಿಯೋ ಮನ್ಪರ ಅವನು ಜಾತ್ ಬಾರ ಉಂಡು ತರೆಲ್ಲ ಒತ್ತೊಂದುಂಡವ ನಾನು ಇದರ ಬಕ್ಕ ಮಾರಿಯರ ಪೋಪ್ನ ಎಂಕ್ಲೆ ನೀ ನೆನ್ತಿತ್ತು ಜಾವ ಮಾರಿಯರು ಉಂಡು ಮುಖ ಸಡನ್ ಅದೇನು ಹಬ್ಬ ಪಂಡಿರ ಮಾರ್ಲೇಂದು ಅಂಚ ಮಾರಿಯರ ಪತ್ತ ಒಂದುಲ್ಲ ಮುಂದೆ ಗುಂಡಿಲ ಉಂಡು ಆಯ್ತಾರೆ ಅದು ಅವಕ್ಕೆ ರಶ್ ಇಪ್ಪು ಮುರನಿ ಎಂಕ್ಲೆ ಏಕದಶಿ ತನಿಯಷ್ಟು ಸೇಲ್ ಆತನ ಪೊರ್ಲು ಅಂಚಿನ ಆಯ್ತಾರೆ ಅದ ಪೋಯಿನಂತ ಯಾನ್ ಬುಕ್ಕ ನಮಿದಕ್ಕ ಪೋನಿಲ್ಲ 1 ನಿಮಿಷ ತಲೆ ಎಂಕ್ಲ ಮುಲ್ತೂರು ತಿಂಚ ಪತ್ತ ಓದಿಲ್ಲ ದಾಯಿ ಪಂಡ ಮಸ್ತ್ ವೆಯ್ಟ್ ಉಂಡವ ಮಂಡೆಲ ಸಪಾಯಿ ಬುಕ್ಕ ಏನು ದಾಲ ದೀಡೊಂದ ತಿಜ್ಜಂಡತ ಮಂಡೆಗೆ ಎಂಕ್ಲ ಇಂಚನಿ ಪೋಕನೆಂತೊನ್ನ ಅಲ್ಲಿ ರೋಡ್ ಕಿಂಜಾತೆ ಮಂಡೆ ತುಂಬುಂಡವ ಬೋರ್ಡ್ ನೋಡಾತಿತ್ತಂಡೆ ಅಂಚ ನನ್ನ ಮಲ್ಲ ಪೊತ್ತಿಕ್ಕು ಆ್ಯಕ್ಚುಲಿ ಎಂಕಲ್ನ ಪೂರ ಮಾರ್ತಾಂಡವ ಎಂಕಲೆಗೆ ಒಂಜಿ ಕಾರ್ ತಗ್ಲು ಮಿಂತತ 500 ರೂಪಾಯಿಗೆ ಪೂರ ಕೊರ್ಪೆ ಪಂಡೆ ಒಂಜಿ ದಲ್ಲಿ ನಾಯುಂಡು ನಾಯಿ ಜೋರು ಮಾಡ್ತಾನೆ ಅಂಚ ಬೇಗ ಮುಗಿಂಡೆ ನಾಯಿಲೆ ಜೋರು ಮಾಡ್ತಾನೆ ಬರೋಂಡು ಎಲ್ಲ ನಮಗೆ ತಕ್ಕಲ ಮಾರನ ನಾನು ರೊಕ್ಕ ಇಲ್ಲಿಗೆ ಹೋಗ್ಬಿಟ್ಟು ನಮ್ಮ ಎಂಕ್ಲ ರಮ್ಟನ್ ಪೋತ್ ಮಾರ್ತು ಬರ್ತದೆ ಚಾ ಪರ್ಪನ ಎಂಕಲ ರಮ್ಟನ್ ಮಾರ್ತು ಬರ್ತದೆ ಚಾ ಪರ್ಪನ ಎಂಕ ಅಂಡೆ ನಮಿದಕ್ಕ ಬರೋಂದಿಲ್ಲ ಅದು ಚಾ ಅದಾದ ಗೊತ್ತುಂಡ ಎಂಕ್ಲಿಲ್ಲ ಚೂರು ವರ್ಕ್ ಉಂಡವ ಅದಾದ ಪಂಡ ಅವು ಸಲಕೆ ಇಪ್ಪುನ ಅವು ಸಲಕೆ ಇಪ್ಪುನ ಕೆಲಸ ಇತ್ತುಂಡತ ಅವು ದಾದ ಏನು ಗೊತ್ತುಂಡು ನೈಟ್ ಬಯ್ಯ ಬರ್ಸ ಬತ್ತಂಡತ ಎಂಕ್ಲ ಹಪ್ಪಗೆ ಪೋತ್ ಬಂದಾಗ ಬರ್ಸ ಬತ್ತಂಡವ ಅಪ್ಪಗ ಫುಲ್ ಉದುರ್ನೇ ಅವ ಬರ್ಸಾಗ ಬುಕ್ಕದಾದ ಅವು ಕುಂಬಾದಿತ್ತೇನೆ ಸಲಕ್ಕೆ ಅಂಚ ಬುಕ್ಕ ಒಪಾಸಿತ್ತೆ ಕಟ್ಟು ಒಂದಿಲ್ಲ ಇನ್ನು ತೂಪ ಪೆನಿಗೆ ಇದ್ದೆ ಯಾನಿತ್ತೆ ಪೋವೊಂದುಲ್ಲೆ ಅಲ್ಲಿ ಗೊಬ್ಬರ ಒಂದುಲ್ಲೇರಿ ಎನ್ನ ಅಪ್ಪಲ ಬುಕ್ಕ ಜಸ್ಮಿ ತಕ್ಕನ ಅಪ್ಪಲ ತೂಪ ಪೈನ್ ಒಂದು ಕರಿನ ವರ್ಷತ ಅವ ಈ ವರ್ಷತೆ ಎಂಚೊಂದು ಪಂಡ ಅವೇ ಕೇಂದ್ರಕ್ಕೆ ಏನಡೆ ಕರ್ಕ ಎಂಕಲ ಗೊಬ್ಬರ ಗುಂಡಿಟ್ಟು ಪಾಡ್ದು ಇಡ್ತೇನತ ಐನ್ ಸೀದಾ ಪೂರ ದೆತ್ತಿತ್ತು ಬಟ್ಟಿಟ್ಟು ತಿಂಜತ್ತು ಈ ಸೈಡ್ ಪಾಡ್ದಿಡ್ನ ಬುಕ್ಕ 4 ವರ್ಷ ದೆಪ್ಪ್ಯಾರ ಕಂಗ ತಮ್ಮದಲ್ಲಿ ಪಾಡ್ನ ತುಲೆ ಒಂದು ಆನಿ ವರ್ಷದ ಗೊಬ್ಬರ ಅವ ಚೂರು ಬ್ಲ್ಯಾಕ್ ಕಲರ್ ಬರ್ತದೆ ಬುಕ್ಕ ಏನೇ ಕಟ್ ತುಪ್ಪ ತಿತ್ತದ ಕಂಗ ತಮ್ಮದೆಲ್ಟ್ ಅವಲ ಒಂದೇ ಎಂಕ್ಲಲ್ಲಿ ತೋಟ ಬಜ್ಜೆ ಎಂದು ಗೊಬ್ಬರ ತಿತ್ತೊಂದುಲ್ಲೇರವ ಅವುದಾದ ಪಂಡ ಎಂಕ್ಲ ಕಿದೆತ್ತ ವೇಸ್ಟ್ ಬುಕ್ಕ ಅಂಬಿ ನೀರನ್ನು ಪಾಡ್ತು ಬಿಡ್ತಾನ ಅದು ಅಂಬಿ ಗಟ್ಟಿ ಅಂಬಿಯ ಪಾಡ್ತು ಬಿಡ್ತಾನ ಅಂಬಿ ನೀರನ್ನು ಪರ ಇಂಚ ಕಂಗತ ಮುದೇಲು ಪಾಡ್ಪೇರನ್ನು ತೋಚುಂಡು ಬುಕ್ಕ ಅವು ಗೊಬ್ಬರ ಹಾಪುಂಡು ಎಲ್ಲಾಂಜಿ ನಾನೊಂಜಿ ವರ್ಷಗ ಐನಗೆ ಏತ್ ಶೋಕ ಹಾಪುಂಡು ಗೊತ್ತುಂಡು ಕಪ್ಪು ಗೊಬ್ಬರ ಹಾಪುಂಡು ಐನು ಕಂಗಗೆ ಪಾಡ್ನ ಕಂಗ್ ಮಾತ್ರ ಎಡ್ಡೆ ಹಾಪುಂಡು. ಸೊ ಅಂಚ ಬುಕ್ಕ ಎಂಕ್ಲೇನ ಬುಕ್ಕದ ಗೊತ್ತುಂಡ ಗೊಬ್ಬರ ಜಾಸ್ತಿ ಆತಂದೆ ಕಂಗಗಳು ಕಮ್ಮಿ ಆತ ಅವು ಪ್ರಾಬ್ಲಮ್ ಏನಪ್ಪ ಪನ್ಪೇರಿ ಐನು ಅವು ವರ್ಷ ಟ್ರಿತ್ತೆ 2 ಸರ್ತಿ ಪಾಡ್ಪಾಯಿ 1 ವರ್ಷದ ಅಂಬಿನ 2 ಸರ್ತಿ ಪಾಡ್ಪ ಅಂಚಪ್ಪ ಪಾಡ್ನ ಮ್ಯಾನೇಜ್ ಪಾಡುವಂತುಲ್ಲ ಕಂಗ್ಲೆಗೆ ಏರೆ ಗಂಡ ಬೋಡಿತ್ತನದೇ ತೋಣಿಯವ ಗೊತ್ತು ಜಿ ಏನು ಪಕ್ಕಡೆ ಪನ್ನ ಏನು ಅಪ್ಪಡಕ್ಕೆ ನೋಡಾತಿ ಬೋಡಿತ್ತಂಡ ಮುರಾನಿ ಪೆಲ್ಕಾಯಿ ಕೊಯ್ತಿನ ಒಂದು ಚೂರು ಕಾಯಿ ಒಂದು ಪರಂದಿತ್ತು ನನಗೆ ಪರಿಮಳ ಬರೋಂದುಂಡು ಪರಿಮಳ ಬರ್ಪನೇಟು ಹಿಂಗೆ ಬಡ ಒಂದುಂಡು ಎಂಕ್ಲೇನ ಪುಚ್ಚೆ ತೇನಿ ತುಲಿ ಈತ್ ಪೊರ್ತು WW ಮ್ಯಾಚ್ ಆವೊಂದಿತ್ತುಂಡವ ಬ್ಲ್ಯಾಕ್ ಬೆಲ್ಟ್ ಏರೆತ್ತಿಕ್ಕೊಂಡು ಗೊತ್ತು ಜಿತ್ತೆ ಬೊಲಿಯಾಗ ಲಲ್ಲಿಗ ಅಂದು ಬಯ್ಯ ಐನಗೆ ಎಂಕಲ ಕೋಡೆ ಕೊಯ್ತನ ಪೆಲಕೈ ಮುರಿಯ
ಏನು ಪನ್ನುಡನ ಪೆಲಕೈ ಕೊಯ್ಯರ ಪೋಯಿನ ಒಂಜಿ ವೀಡಿಯೋ ಮಲ್ತಿತ್ತಾವ ಅವು ಚೂರು ಬ್ಲರ್ ಬತ್ತನ ಸೊ ಅಂಚೆನ ಇನ್ನು ಪಾಡೋಜಿ ದಯಪಂಡು ಅವು ನೈಟ್ ಮಲ್ತನತೆ ಏನು ಬೈ ಆಚ್ ಗಂಟೆನ ಮಲ್ತನ ಸೊ ಅವು ಬ್ಲರ್ ಬತ್ತನ ನಾನು ಅಪ್ಲೋಡ್ ಮಲ್ತಜಿ ಆ ವೀಡಿಯೋನು ನಾನು ಈ ವೀಡಿಯೋ ಲಾಸ್ಟ್ ಪಾಡ್ಪೆ ಅವ ಟೂ ಲೈನ್ಲ ಒಂಜಿ ಪಾಲೆ ಕೊಡಿಗೆ ಮಗ ದೂರ ಪೋವೊಂದುಲ್ಲ ಪಂಡ ದಲೆ ಮನೆ ಬುಕ್ಕ ಕತ್ತಿದ ಕಲೆ ಪತೊಂತು ದೂರ ಪೋವೊಂದುಲ್ಲ ಪಂಡ ಪೆಲ್ಕಾಯಿ ಕೊಯ್ಯರ ಬಲೆ ನಮ್ಮ ಪೆಲ್ಕಾಯಿ ಎಂಕ್ಲ ಇಲ್ಲ ಒಂಜಿ ಮರಟ್ ಫಸ್ಟ್ ಟೈಮ್ ಪೆಲ್ಕಾಯಿ ಆತನು ಬುಕ್ಕ ಒಂಜಿ ಮರಟ್ ಸುಮಾರು ಸರ್ತಿ ಆತು ಓ ಮರಟ್ ಗೊತ್ತುಜಿ ನನ್ನ ಅಪ್ಪ ಎಂಕ್ಲೆಟ ಒಂದೇನು ಪೂರ ಪತ ಬಲೆ ಅಂತ ಅಂತೀರಿ ಅಂಚ ಏನ್ಲ ಏನು ಅಕ್ಕಲ್ಲ ಒಂದುಲ್ಲ ಬರೀ ಪೋತು ಕನನ ಎನ್ನ ಅಪ್ಪ ಒಂದು ಮರಕ್ಕೆ ಬರ್ತಿತ್ತು ಕೊಯ್ಯೊಂದಿಲ್ಲ ದಾದೆಗೆ ಒಟ್ಟು ಮರಟ್ಟು ಗೊತ್ತುಂಡ ಕಂಗಗೆ ಬರ್ತಿತ್ತು ಕಲೆದು ತಂತು ಬುಕ್ಕ ಒಯ್ಪುನ ಮರಡ್ತು ಆ್ಯಕ್ಚುಲಿ ಅದೊಂದು ಹಿಂದೆ ಸ್ಟೋರಿ ಪನ್ನೋಡು ಎಂಕ್ ಮುರಾರಿ ಎನ್ನ ಅಪ್ಪ ಒಂಜಿ ಸ್ಟೋರಿ ಪನ್ನಾವ ದಾದ ಪಂಡ ಎನ್ನ ಅಪ್ಪ ಅಮ್ಮ ಮ್ಯಾರೇಜ್ ಆಯ್ನ ಇಯರ್ ಈ ಮರಕ್ಕೆ ಮಸ್ತ್ ಪೆಲ್ಕಾಯಿ ಆತಿತ್ತಿನಿಗೆ ಬಟ್ ಯಾನು ಎನ್ನಿಯೇ ದಾದ ಗೊತ್ತುಂಡ ಒಂದು ಮಸ್ತ್ ಆತು ಎಡ್ಡೆ ಪೆಲ್ಕಾಯಿ ಆತು ಒಂದು ಎನ್ನ ಅಪ್ಪ ಅಂಚ ಪನ್ಪು ನಾನು ಅವೇ ಬುಕ್ ಎನ್ನ ಅಮ್ಮಡಕ್ಕೆ ಏನಾರ ಅಂತೀರಿ ಎನ್ನ ಅಮ್ಮಡಕ್ಕೆ ಏನಾಗ ಪನ್ಪೇರು ಒಂದು ಐಟು ಒಂಜಿ ಪಚ್ಚಿರ್ಲ ಎಡ್ಡೆ ಇಜ್ಜಂಡು ಆತುಲ ಆತಿಲ್ಲ ಅಂದು ಬೂರುಂಡು ತೂಪೇವ ಕಾಯ್ ಏ ಇಜ್ಜಿ ಟಕ್ ಪನ್ಪುಡದ ಎಲ್ಲ ರಡ್ ಪೆಲಕಾಯಿ ಕೊಯ್ಯಾವ ಅವು ಬಲೆಕ್ಕರ್ ಬರ್ನಿತ್ತಜ್ಜಿ ಅವತ್ತು ಏನ ಅಪ್ಪಗೆ ಪರಿಮಳ ಅರ್ಪುಣಿಗೆ ಅಂಚ ರಡ್ಡು ಪಾಪ ಕೊಯ್ಯರು ಬಟ್ ಎಂಕಲ ರಡ್ ಜನ ಎಲ್ಲ ನೀತೊಂತಲೆ ಆನ್ಲೈನ್ ಹಾಕಲ್ಲ ಎಂಕಲೆ ದಾಲ ಪರಿಮಳ ಅರೊಂದಿಜ್ಜಾವ ಆಣೆ ನನ್ನ ಅಪ್ಪಗೆ ಮಾತ್ರ ಪರಿಮಳ ಅರೊಂದುಂಡಿಗೆ ವಾಪೆಲ್ ಕೈ ಗೊತ್ತುಜಿ ಇತ್ತೆ ಅಂಬಿತ ಬಕೆಟ್ ಬುಕ್ಕ ದಲೆ ಮನೆ ಪತೊಂತು ಇಲ್ಲಕ್ಕೆ ಪೋಯ್ ಫೈನಲಿ ಇಂಕ್ಲ ಇಲ್ಲಾಗ ಮುಟ್ಟಿಯ ನನ್ನ ಈವಿನಿಂಗ್ ವ್ಲಾಗ್ ಈತೆ ಭಯ್ಯ ಇನ್ನೇರು ತುಕ್ಕ ಎಂಕ್ಲದೆನ್ನು ಸಲಾಕೇನು ಪೂರ ದೀಡಿ ಆವ ಸರಿ ಮಾಲ್ತಾವು ಕೊಡೆ ಉದುರ್ತಿತ್ತನ ಪಂಡೆ ಅತ್ತ ಅವು ಕಂಗ್ ಸಲಾಕೆ ಪೊಲೀತ್ ತಿರ್ತ ಪಾಡ್ನ ಅಡಿ ಪೊಲೀತ್ ಉದುರ್ನಾವ ನಾನು ಇನ್ನಿತ ವೀಡಿಯೋ ಮುಗಿಪ್ಪುನ ಈ ವಿಡಿಯೋ ನಿಮಗೆ ಇಷ್ಟ ಆದಿತ್ತಲ್ಲ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ನಾನು ಎಲ್ಲೆತ್ತ ವೀಡಿಯೋ ಇಡ್ತಿಕ್ಕ ಟಾಟಾ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ